Cekin marah insara, cek kena koruala. Mau itu nagani kena bercuan dap. Tuka, deverler ken tuka. Dah sisa. Oh pada, mall gummi ni marah. Dah ada pani ya. Wanya insara itu nak koru? Insara? Tortu ni Japur State Bank buru ni. Torpu marah itu. Onte mello torpu. Dah. Yang pun milah grisi itu buru Aul cur balent. Irna friend ಗೆ ಮುರನ ಎಂಗೇಜ್ಮೆಂಟ್ ಆಂಡತೆ ಆಲ್ ಪುನ್ನು ದಾನ ಸೋಕಿಜ್ಜಲ್ಲಿ ಇರ ಕಂಡ್ರೋಲ್ ಜಾಯ್ ಯಾಂದಪ್ಪ ನೋಡಿಯಾ ಯಾ ಮದ್ಮೆ ನನಗೆ ಆಯ್ ಬಂತೇನ ಇತ್ತ ಅನುಭವಿಸಾಡ ಇಲ್ಲ ಹುಡುಗಿ ಈ ಅರ್ಜೆಂಟ್ ಬಲಿಪು ಎಂಕ್ ಮೂಲ ಕಂಪ್ಲೇಂಟ್ ಕೊರ್ರಂಡಿ ಕಂಪ್ಲೇಂಟಾ ಮೂಲ್ ಕೊರ್ಪಿನ ಕೋಟೆ ತಿಂಚಿ ಅನ್ನ ಬಿಡದಿ ತೋಜ್ಜಲಿ ಅಂಚಂಜಿ ಪೊಲೀಸ್ ಸ್ಟೇಷನ್ ಕಂಪ್ಲೇಂಟ್ ಕೊರ್ಕಂದು ಬರ್ತೀನಿ ಕಂಪ್ಲೇಂಟ್ ಕೊರ್ರೆ ಒಂದು ಪೊಲೀಸ್ ಸ್ಟೇಷನ್ ಹತ್ತಿ ಪೋಸ್ಟ್ ಆಫೀಸ್ ಛೇ ಪೋಸ್ಟ್ ಆಫೀಸ ಮಾರೆಂದು ಎಂಕ್ ಕುಸಿಟ್ಟು ಒಡೆ ಪೋಡುಂದೇ ಗೊತ್ತಾಗ ಎಂಚಿನ ಅವಸ್ಥ ಸ್ವಲ್ಪ ದೊಂಬಿತ್ತು ಏರ್ಲ ಪ್ರಿಯಟ ಮರದು ಕಪನಿಗೆ ಮೊಬೈಲ್ ಕೊಟ್ಟು ಪೂರ ಫೋನ್ Dia bro. Dada. Ije balaya. Dada. Dada pan. Bro, ಒಂಜಿ ಕತೆ ಬನ್ನಿ. ಎಬಿ ಕುಲ್ಯಾರ ಮೂಲ ಎನ್ನ ಕತೆನೆ ಮಲ್ಲಾತನ್. ಈ ಕತೆ ಪನ್ಪನೆ ಹುಷಾರತ್. ಪನ್ಯ. ಪನ್ಯ. ಗೊದ್ದೆ. ನಿ ಕತೆ ಪನೋಡೆನಾ? ನಿ ಕ್ವಾ ಕತೆ ಪನೋಡು. ಒಂಜಿ ಕತೆ ಪನ್ಪೆಕೇನ್. ಒಂಜಿ ಊರುಡು ಒರಿತ್ತೆಗೆ ಆ ಇಡೀ ಊರುಡು ಒರಿ ಎತ್ತಿನತ ಯಾನ್ ಇಡೀ ಊರುಡು ಒರಿ ದಾಯಿ ಉಪ್ಪುಂಡು ಬಂದು ಆ ಎಕ್ಕುಡೊಂಜಿ ಊರು ಬೈಗೆ ಬಾರಿ ಚಟ್ಪೇಡು ಕುಲ್ದಾರ್ ಯಾನೆನ್ನ ಬುಡದಿಗೆ ಹೆಲ್ಪ್ ಮಲ್ಪರೆ ಪೋಯಿನ್ ಮಾರೆ ಆಲೆ ನಾನು ಇಲ್ಲಾರ್ದೆ ಬಿದಾಯ ಬಾಡಿ ಹೌದಾ ಹೆಲ್ಪ್ ಅಂತಿನಿಗೆ ಇಲ್ಲಾರ್ದೆ ಬಿದಾಯ ಬಾಡಿ ಅಂಚಿನ ಹೆಲ್ಪ್ ದಾದವಂತ ಯಾನಿನಿ ಬುಡದಿನಿ ಇಂಪ್ರೆಸ್ ಮಲ್ಪುಗ ಅಂದು ಪುಲ್ಲೆಗಾಂಡೆ ಬೇಗ ಲಕ್ಕಿ ಬೇಗ ಲಕ್ಕದು ಪೇರು ಬೆಚ್ಚ ಅಲ್ಪರೆ ಅಂದು ಗ್ಯಾಸ್ ಗಿದಿಯೆ ಅರ್ಧ ಗಂಟೆನ್ಲ ಪೇರು ಉರ್ಕರ್ನ ತೋಜ್ಜಿ ಹೌದಾ ನೀ ಯಾನ್ ಪೇರು ಪಂಡದು ಅಲ್ಲಿ ಕಡೆದಿತ್ತಿನ ಬಂದನೆ ಗ್ಯಾಸ್ಗೆ ಬೆಚ್ಚ ಎಂಚಿನ ಪ್ರತಿಭೆಲ್ಲ ಮಾರೆ ಈ ದಾಯಗ್ ಮಾರೆ ಮಿತ್ತಬಹುದು ಕುಂತ ಯಾನ್ ಇಡೀ ನಾಡು ಈ ಓಲ್ಲ ಬಂದು ಇಲ್ಲ ಲಂಚ ನಿನ್ನ ನಾಡೊಂದು ಗೊತ್ತುಂಡ ಈ ದಾದ ಟೆನ್ಷನ್ ಇತ್ತನಲ್ಲ ಅವು ಎಂಡ ಪಣ್ಣು ಈ ದಯಾಗ ಈ ದಡ ಬತ್ತು ಕುಲ್ದೀನಿ ಬೊಡದಿನ ಲಡಾಯಿ ಒಂಜಿ ಇತ್ತಿನ ಹಾಗೆ ಈ ಮಂಡೆ ವೆಚ್ಚ ಅನ್ಪುಣ ಗಂಡ ಎಂಡಿರ ಜಗಳ ಉಂಡು ಮಲಗೋ ತನಕ ಬಂದು ಕೇಂದ್ರ ಜನ ಟೆನ್ಷನ್ ಅನ್ಪರೆ ಬಲ್ಲಿಯ ಹಾಲು ಹತ್ತಿರ ನಾನು ನೋಡ್ತೀನಿ ಈ ಇದೇ ಬಲ್ಲ ತಿರ್ತು ಬಲ್ಲ ಆಯ್ತು ದಾಯಬೋದು ಕುಲ್ದ ಮಾರ ಗೆಲ್ಲು ಮಾತಾಡ್ಬೋದು ಏನಂತುಲ ಅಯ್ಯೋ ಎದುರುಡೆ ತೂಪಿನಿ ಮಂಗ ಏನಂತುಲ ತಿರ್ತು ಗೆಲ್ಲು ಮಾತಾಡ್ಬೋದು ಮಂಡ್ಯ ಬೋದ ಏರು ಮಾರ
ಬೋಲ್ದಾಯ ತಿಕ್ಕಲ್ ಮಾರೆ ಇತ್ತೆ ಸಾಲ ಪಿರಕೇನು ಅಲ್ಲ ತಿಕ್ ತಾಯಿ ಏನಿದ್ರು ಬರ್ತೇನೆ ಛೇ ಆ ವಾವ್ಯ ಸರಿ ಉಂಟು ನಿಕ್ಕೆ ಬೊಕ್ಕ ಕಾಲ್ ಮಾಡಿದ ಈ ಮಗ್ಗೆ ಮೂಲು ತಿರ್ಗೊಂದಿಲ್ಲತ್ತ ಎನ್ನ ಕಾಸು ಪತ್ತಾದು ಇನ್ನೇನು ಮನ್ಪೆಂದು ದೇ ಓ ಎಂಡ ಸಾಲದೆ ತೊಂದು ಏತ್ ಸಮಯ ಅಂಡಿಯ ಇನಿ ಕೊರ್ಪೆ ಎಲ್ಲ ಕೊರ್ಪೆ ಬಂದು ಈ ದಿನಕ್ಕೊಂದೊಂದುಲ್ಲತ್ತ ಯಾಪ ಕೊರ್ಪೆಯ ಇಂದೆ ಓ ಪುನಃ ಯಾಪ ಕೊರ್ಪೆ ಯಾನೀಡ ಸಾಲದ ತೊಂದ ಪಂತು ಜನೆ ದಾದ ಬಂತ ಅವ್ವೆ ಇರ್ನ ಋಣನಿ ಈ ಜನ್ಮ ತೀರ್ಸವ್ರ ಆಪುಜಿ ಬಂದು ಇನ್ನ ಸೊಂಟ ಪಂತ